Kerala express. English ಬರ್ತಿಲ್ಲ ಅಪ್ಪಗ ಸಾಲೆಗಳ ಸರಿ ಬಾರಿ ಆಗ್ತಿತ್ತು ಅಂಚ ಶನಿವಾರ ಮಧ್ಯಾಹ್ನ ಸಾಯ ಸಾಲೆ ಬಂದು ಬಂದಿದ್ರೆ ನನ್ನ ಐದಾರು ಒಂದು ವೇಳೆ ಸ್ವಲ್ಪ ಬೇಗ ಹೋದಾಲೆ ಆಗಿಲ್ಲ ಸಾಲೆ ಬಂದು ಸೋಮವಾರ 5 ಗಂಟೆಗೆ ಬಾಗಿಲು ಬೇಕು ಎಂದು ಹೋಯ ಆಗಿಲ್ಲ ಸಾಲೆ ಬಂದು ಸಾಲೆ ಬಂದೋಟ ಭಯಂಕರ ತೆಮ್ಮ ಲತ್ತು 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 ಎಷ್ಟು ಮಂತು ಮತ್ತು ಸುಮಾರು 15 ಒಟ್ಟಿಗೆ ಅವು ಇದ್ದದ ಆಗುದು ಜೀವ ಆಗುದು ಚೂರು ಗಂಗಸರ ಪಾತ್ರ ಕಮ್ಮಿ ಹಾಕುವುದು ಸುಂದರ ದಿಕ್ಕಿ ಕಮ್ಮಿ ಆಗುದು ಗಂಗಾಧರ ಬಂದ ತೆಮ್ಮ ಬಂದ ದಾನೆ ಎನ್ನ ಇಲ್ಲಿ ಬದುಕು ಬಿಟ್ಟು ಪೂರ ನಿನ್ನ ತೆಮ್ಮ ನೀವು ವಾರಕ್ಕೆ ಏನೋ ಬಾಧ್ಯತೆ ಎಂಟು ಮಾಡಲಿ ನಿಕ್ಕು ನನ್ನ ದಿನಿ ಗೊತ್ತಾಯಿನ ಊರಲ್ಲಿ ಏಪಡಿ ಬಂದಿದ್ದೇವೆ ಅತ್ತೆ ನೀ ಕೆಲವು ಪೋಲಿಯೋ ಲಸಿಕೆ ಹೋಗ್ತಿದ್ದೆ ಅಪ್ಪಗ ಪೋಲಿಯೋ ಲಸಿಕೆ ನಿಕ್ಕ ಅವರೇ ಕೊಟ್ಟು ನಾನು ಅತ್ತಿಯ ವೆಂಕಪ್ಪ ಪೋಲಿಯೋ ಲಸಿಕೆ ದಾಯ ಕೊಡ್ತೀರಿಯಾ ಹಾ ಅವು ಅವು ಪ್ರಶ್ನೆ ಇತ್ತೆ ಪೋಲಿಯೋ ಲಸಿಕೆ ದಾಯ ಕೊಡ್ಬೇಡ ನೀರು ಕೇಳಿ ಅಂತ ಇತ್ತೆ ಮಲ್ಲ ಇವುಕ ಪೋಲಿರಾಯರ ಬಲ್ಲಿ ಜೋಕುಲು ಪೋಲಿರಾಯರ ಬಲ್ಲಿ ಪೋಲಿಯೋ ಲಸಿಕೆ ಕೊಡ್ತೀನಿ ಅತ್ಯ ಎಲ್ಲ ಮಕ್ಕಳಿಗೆ ಟಿವಿ ಬೇರೆ ದಿಕ್ಕಿನತ್ತೆ ವೆಂಕಪ್ಪ ಟಿವಿ ಟಿವಿ ಇವತ್ತು ಮಿಂಚಿದ ಅತ್ತಿಯ ಅವು ಹೊಸ ಜ್ಞಾನಿಗೆ ಉದಾಹರಣೆ ಯಾನ್ ಬಂತೆ ಸೀರಿಯಲ್ ಒಂದು ಸೇರಚ್ಚಪ್ಪೆ ಅದು ವೈದ್ಯವನ್ನು ಸೇರದು ಸತ್ಯ ಬಂತೆ ಯಾರು ಒಂದು ಫ್ಯಾನ್ ಭಯಂಕರ ಸೀರಿಯಲ್ ಫ್ಯಾನ್ ಅಂತ ಹೊಸ ಫ್ಯಾನ್ ಅತ್ತಿಯ ಅಭಿಮಾನಿ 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 ಅಂಚ ನಾನು 7 ಗಂಟೆಗೆ ರೆಡಿ ಅವನ ಟಿವಿಗೆ ಒಂಜಿ ಧಾರಾವಾಹಿ ಬಾಡಿಗೆ ಇದ್ದ ಧಾರಾವಾಹಿ ಎಪ್ಪದ ಮಾಮಿನ ಮನ ಕಲಾಕೆ ಒಂದೇ ಗೊತ್ತಿಲ್ಲ ಮಾಮಿನ ಮನ ಕಲಾಕೆ ಒಂದು ವರ್ಷದ್ದು ಮಾಮಿನ ಮನ ಕಲಾಕೆ ಅಂತೂ 3 ವರ್ಷದ ಮಾಮಿನ ಮನ ಗಲಾಟೆ ಭಾರತ ಪಾಕಿಸ್ತಾನ ಇದ್ದಾನೆ ಅಮೆರಿಕ ಇರಾಕ್ ಇದ್ದಾನೆ ಮೊದಲ ಗಲಾಟೆ ಮುಗಿಲ್ಲ ಈಗ 6 ಗಂಟೆ ಲಕ್ಷ್ಮೀ ಬರ್ತಾನ ಬರ್ತಾನ ಬಾಗಿಲು ಎತ್ತದಲ್ಲಿ ಪೂಜೆ ಆಗ್ತದೆ ಈ 6 ಗಂಟೆ ಆದ್ಮೇಲೆ ಧಾರಾವಾಹಿ ಶುರು ಆಗುದು ಲಕ್ಷ್ಮೀ ಸೀರಿಯಲ್ ಶುರು ಆಗುದು ಅಂಡ ಒಂಜಿ ಬಂತೆ ಮಗನ ಸರಿ ಟಿವಿಗೆ ಸೇರಿದವರು ಸರಿ ಅಲ್ಲಿ ಚೂರು ಬುದ್ಧಿ ಮಾಡೋದು ಅಂಡ ಅಂತ ಬೇಜಾರು ಒಂದು ಚಿಚ್ಚ ಮಾಡೋದಿಲ್ಲ ಇತ್ತಕುಲೆ ಈ ಸೀರೆ ಒಂಜಿ ನಮ್ಮ ಭಾರತೀಯ ಸಂಸ್ಕೃತಿ ಏಳು ಮಹತ್ವ ಉಂಟು ಆ ಆನೂರು ಪಾಡ್ನ ಡ್ರೆಸ್ ಪಾಡೊಂದು ಆ ಉರಿಲಿಕ್ಕೆ ಈಗಿನ ಅದೇ ಮಾನ ಅಂತ ಬೇಜಾರು ಬಂದ್ರೆ ಯಾರು ಧರ್ಮ ಗಲ್ಲಪ್ಪ ಅವೇ ಅಂತ ಬೇಜಾರು ಇದರಲ್ಲಿ ಈ ಜನ ಆನೂರುಲೇ ಆನುನ ಡ್ರೆಸ್ ಈ ಪೊಣ್ಣುಲು ಪಾಡೋದು ಆನುಲೇ ಡ್ರೆಸ್ ಇದ್ದಾಗ ಅಡಿಗೆ ಅಡಿಗೆ ಅವು ತಪ್ಪ ಸೀರೆ ಏಟು ಮಹತ್ವ ಕೊಟ್ಟು ಆ ಎತ್ತಲ್ಲ ನಮ್ಮ ನಮ್ಮ ಮಗ ಅಂತ ಎತ್ತಲ್ಲ ನಮ್ಮ ಮಗ ನಮ್ಮ ಹತ್ತು ಯಾರು ಸೀರೆ ಬಗ್ಗೆ ಬಂದ್ರೆ ಅವು ತಪ್ಪು ಬಂದ್ರೆ ಒಟ್ಟಿ ಕಾಲಗಳು ದುಶ್ಯಾಸನೆ ದ್ರೌಪದಿನ ಸೀರೆ ಇಟ್ಟನಾಗ ಶ್ರೀಕೃಷ್ಣ ಪರಮಾತ್ಮೆ ಬದುಕು ಮಾನವ ಹೋಗ್ತೇವೆ ಅಂದು. ಸೀರೆಗಳು ಯಾಕೆ ಮಾತು ಇನಿ ಮಲ್ಲಿಕ ಸಂಪತ್ತು ಸೀರೆ ಮಲ್ಲಿಕ ಸೇರ ಒಂದು ಕೆಟ್ಟ ರೀತಿಯಲ್ಲಿ ಮಾನವ ಎಲ್ಲಿನ ಸೀಮೆದ ಜವನಿಗೆ ಪೊಣ್ಣು ಮದುವೆಯಾದ ಕೇಳಿ ನಾನು ಪಂಡ ಇತ್ತ ಮೊದಲ ಮೇಲೆ ಅವರು ಬೆನ್ನಿದೆ ಪಂಡ ಪ್ರಸಾರ ಮತ್ತು ಆಯ್ ನಮ್ಮ ಮೇಲೆ ಪಂಡ ಆನ ಮೊಬೈಲ್ ಸೂಜಿ ಉಂಟ ಅವೇ ತ್ರೀ ಉಂಟ ಕೃಷಿ ಉಂಟ ಇಂಚನೆ ಎಂಗ್ಲ ಜವನಿಯಲ್ಲಿ ಮದುವೆ ಆಗ್ತದೆ ಬಾರಿ ಬೇಜಾರು ಸೀದಾ ಬೆಳಗ್ಗೆ ಅಂತ ಬಿಟ್ಟು ಪೋಯ 7 ವರ್ಷ ತಪಸ್ಸು ಮತ್ತೆ 7 ವರ್ಷ ಬ್ರಹ್ಮದೇವಿ ಪ್ರತಿಷ್ಠಾ ಕೇಂದ್ರ ಭಗದ ನೀನು ಓಡಿಬೇಡ ಬೇಡ ಬಂಡೆ ನಿನ್ನ ಸಮಸ್ಯೆ ನನಗೆ ಗೊತ್ತಾಯಿತು. ನಾನು ನಿನಗೆ ಒಂದು ಸಾಫ್ಟ್ವೇರ್ ಕೊಡುತ್ತೇನೆ, ಅದನ್ನು ನಿನ್ನ ಮನೆಗಳಿಗೆ ಪ್ರತಿ ಮನೆಗೆ ಕಂಪ್ಯೂಟರ್ ಹಾಕು, ಸಾಗರ ಮತ್ತೆ ಚೇತನ್ ಇನ್ಸ್ಟಾಲ್ ಮಾಡಿ, ಮತ್ತೆ ಅದಕ್ಕೆ ವೈಫೈ ಕನೆಕ್ಷನ್ ಕೊಡು, ವೈಫೈ ಕನೆಕ್ಷನ್ ಕೊಡು, ಸಾರಿ.ಕಾಮ್ ಅಲ್ಲಿ ಅವರು ಸರ್ಚ್ ಮಾಡಿ ಯಾವ ಹುಡುಗಿ ಸಿಗ್ತದೆ ಅವಳನ್ನು ಮದುವೆ ಆಗಲಿ. ನನ್ನ ದಾದಾಪುನಾರು ಸುಂದರಕಟ್ಟೆ ಸಾಲಿಗ್ರಾಮ ಕತ್ರಿ ಪೆರಡೂರು ಕಟೀಲು ಪೂರ ಮೇಲ ತಿರುಗಿ ತಿರುಗಿ ತಲೆಗೆ ಅಂಚ ಆ ಯಕ್ಷಗಾನದಲ್ಲಿ ಯಾರು ಯಕ್ಷಗಾನದಲ್ಲಿ ಬಂದ್ಕೊಂಡ ಹೊರ ಬಾರಿ ಗ್ರೌಂಡ್ ಯಕ್ಷಗಾನ ಮತ್ತೆ ಮಂಗಳೂರು ವಿಮಾನ ಅವರಿಗೆ ಏರೆಗಳ ಗುರ್ತಿದೆ. ನಾನು ಬರ ಮಾತ್ರ ನಾನು ದುಬೈಗೆ ಬರ ವಿಮಾನ ಕೊಡುದಲ್ಲ, ನಾನು ಬಾಕಿ ವಾರ ವಿಮಾನ ಟ್ರಾಫಿಕ್ ಜಾಮ್ ನಾನು ಗಮನ ಮಾಮೂಲು ಮತ್ತೆ ಅಂಚ ಒಕ್ಕದೊಂದು ಕಥೆ ಆಗ್ತದೆ ಹೆಚ್ಚಾದ ಅವು ಅಗತ್ಯ ಆಗ್ತದೆ ಕೇಳಿದ ನಮ್ಮ ತಯಾರಿಸಿದ್ದೇವೆ ನೋಡಿ ಬೆಳ್ತಾ ಇದ್ದ ಮಾರ ತಾಲೂಕು ಆಫೀಸಿಗೆ ಹೋದ್ರು ಐದು ಜಾಗದ ಆಫೀಸ್ ಬೇಕು ಮಾತಾಡ್ತಾರೆ ಅವರಿಗೆ ಐದು ಬಾರಿ ಮಾಮ ಬಂದ voter I D ಬಂದ voter I D ಐದು ಒರಿಜಿನಲ್ ಕಾಪಿ ಇದೆ ಜೆರಾಕ್ಸ್ ಕಾಪಿ ಇಲ್ಲ ಒರಿಜಿನಲ್ ಕಾಪಿ ಇದೆ ನಮ್ಮ ಜೆರಾಕ್ಸ್ ಸೆಂಟರ್ ಹೋದ್ರು ರಾಜೇಶ್ವರ ಮಾರ ಅಪ್ಡೇಟ್ ಮಾಡಿ ಅವರು ಹರಿಶ್ಚಂದ್ರಲೇಖ ಸತ್ಯವಂತಿ, ಚಾಣಕ್ಯರೇಖ ಬುದ್ಧಿವಂತಿ, ಧರ್ಮರಾಯಕ ಗುಣವಂತಿ. ಮೊಬೈಲ್ ಮೊಬೈಲ್ ಅಂಗಡಿಲ್ಲ ಬಂದು 95, ಬಾರಿಲ್ಲ ಬಂದು 95. ರಡ್ಡೈಕಲ ಕರೆನ್ಸಿ ನೋಡಿ, ರಡ್ಡೈಕಲ ವೆಲ್ಲಿಗೆ ಒಂಜಿ ಪಾತೆರ್ ಪಾತೆರ್ ದೇವರಿಗೆ ಕೋಪ ಬಂದಿಂದ ಡಾಕ್ಟರ್ಗಳಿಗೆ ಕಡಪೇರು, ದೇವರಿಗೆ ಕೋಪ ಬಂದಿಂದ ಡಾಕ್ಟರ್ಗಳಿಗೆ ಕಡಪೇರು, ಡಾಕ್ಟರಿಗೆ ಕೋಪ ಬಂದಿಂದ ಓಟದ ಪ್ರಚಾರ ಬಾರಿ ಜನ ಯಾರು ಡೆಂಗಿ ಅಧಿಕಾರ ಬರ್ತದೆ, ನಾವು ಮಾತೇವೆ ಬರ್ತೇವೆ. ಸರಿ ಸರಿ ಸರಿ. ಬ್ಯೂಟಿಫುಲ್ ಬಣ್ಣದ ಪ್ರಶ್ನೆ ಕೇಳಿದಾಗ ಪ್ರಶ್ನೆ ಬ್ಯೂಟಿಫುಲ್ ಬಣ್ಣದ ಆಯ್ತಾ ನೀರ್ಗೇನು ಬ್ಯೂಟಿಫುಲ್ ಅರ್ಥ ಹೆಚ್ಚಿನ ಸುಂದರ ಪ್ರಶ್ನೆ ಮರ ಮಂಡದ ಆಯ್ತಾ ಪ್ರಶ್ನೆ ತಾರೆದ ಮರ ಏತು ಮಲ್ಲೆ ಆಯ್ತಾ ಮಡಲ್ ಏತು ಬೊಂಡೆ ತಾವು ತಾರ ತಾವು ಏತು ಖುಷಿ ಆಗುದು ಆಗ್ಲಿ ఆయన ತೂತು ನೀವು ಒಟ್ಟು ಪಾಠ ನನ್ನ ಕಾನ್ಸೆಪ್ಟ್ ಎಲ್ಲೋ ಈ ಪ್ರಶ್ನೆ ನಾವು ಅದು ಮಾತ್ರ ಕಾಗದದ ಈ ಬಿದ್ದ ಬಾಕ್ಸ್ ಕುಳ್ಳುವ ಪ್ರಶ್ನೆ ತುಲೆ ತಾರೆದ ಮರಣ ಕೊನೊಂದು ದೀಂಡ ಆಗುನೈ ಐನೇ ಕೊನಕ ತಾರೆದ ಬೇಸಿ ಕೊಡು ಅಂತ ಭಾವಚಿತ್ರ ಅಂತ ರಾಂಡ ಐದು ತೂದು ಒತ್ತಾಡಿ ತಾರೆದ ಬಾವಿ ಭಾವಚಿತ್ರವನ್ನ ಭಾವನ ಪಟ್ಟ ಅತ್ಯವು ತಾರೆದ ಮರದ ಬಣ್ಣದಾದ ಬಿಡಿಬಿಡು ಪೀಕೆ ಮಂಡ ಬಿಟ್ಟು ಕಮ್ಮಿ ಏನ ಮಾಡಿ ಅವು ನಮ್ಮ ವೀರಪ್ಪನ ನಿಂತಿಲ್ಲ ಕಮ್ಮಿ ಜನಕ್ಕೆ ಒಂದು ಅಟ್ರಾಕ್ಟ್ ಆವೊಂದು ಕಾನ್ಸೆಪ್ಟ್ ಏನ ಪಕ್ಷದ ಉದಾರ ಮಾರೆ ಪೀಕೆ ಬಂಡದಾಯ್ತಾ ಪೀಕೆ ಬಂಡ ಪಾಪದಲ್ಲಿ ಕರುಣೆ ತೋಜವ ಪಕ್ಷ ನಿಖಿಲ್ ಕರುಣೆ ಗೆದ್ದಾನೆ ಸುಂದರನ ಗೆದ್ದಾನೆ ಬ್ಯೂಟಿಫುಲ್ ಗೆದ್ದಾನೆ ಉದ್ದಾನೆ ಉದ್ದಾನೆ ಅವರ ಮಕ್ಕಳು ಎಂಚಿನ ಬೋಡು ಕನ್ನಡ ಇಂಕ್ ಬೋರ್ಡ್ అయిన ಮಕ್ಕಳು ಮಾನ್ಯ ಮತದಾರ ಬಾಂಧವರೇ ಈ ಸರ್ತಿದ ಪೂರಾ ಓಟು ಈ ಸರ್ತಿದ ಅಮೂಲ್ಯನ ಓಟು ನಿಂಗೆ ಅಂಚತ್ತು ಮಾರ ಅಮೂಲ್ಯನ ಓಟು ಬಂದ ಅಮೂಲ್ಯమైన ಓಟಿ ಅಂಚ ಪನ್ನೆ చెప్పి ನನ್ನ ನೆಕ್ಸ್ಟ್ ಯೋಜನೆ ನಾ ಫಸ್ಟ್ the ಯೋಜನೆ ಎಲ್ಲಿ ಸ್ಥಾನ ಪೂರ್ಣ ಮೇಲೆ ಸ್ಥಾನ ಎರಡು ಸ್ಥಾನ ಈ ಸಮಾಜ ಈ ಸರ್ತಿ ಎಲ್ಲಿ ಸ್ಥಾನದಲ್ಲಿ ಪೂರಾ ಮಿತ್ತುಕುಳ್ಳವೇ ಮಿತ್ತುಕುಳ್ಳವೇ ಪೂರಾ ಕಾನ್ಸೆಪ್ಟ್ ಅದೇ ನೆಕ್ಸ್ಟ್ ಯೋಜನೆ ಈ ಹಳ್ಳಿ ಹಳ್ಳಿದ ಕಲ್ಲು ಮಣ್ಣದ ರೋಡ್ ಪೂರಾ ಡಾಮರ್ ಮಾಡಿ ಅಲ್ಲೇ ಡಾಮರ್ ಹೀಗೆ ಮಾಡೋಣ ಈ ಉದ್ದಿನ ಡಾಮರ್ ಮಾರ್ಗೋ ಮಾಡ್ತೀನಿ ನನ್ನ ಮಂಡೆಗೆ ಸರಿ ಮಾಡಿ ಮಾತಾ ರೋಡ್ కొని ಡಾಮರ್ ಹಾಡ್ಕೋಬೆ ಬದಲಾವಣೆ ತಾಯ್ದ ಕಂಡ ನಮ್ಮನೆ ಈ ಹಳ್ಳಿದ ರೋಡ್ ಪೂರ ಡಾಮರ್ ಈ ಪೇಟೆದ ರೋಡ್ ಡಾಮರ್ ಪೂರ ಲಾಕರ್ ಬರಿ ಮಾಡೋದು ಈ ಹಳ್ಳಿದ ಜನಕ್ಕೆ ಪಾಪ ರೋಡ್ ಗಡ ಗಡ ಆಯ್ತು ಅದು ಹೋದು ಸರ್ವಿಸ್ ಆಯ್ತು ಈ ಪೇಟೆದ ಜನಕ್ಕೆ ಮಾರ ಹೋಗು ನಿಂತಾನ ಮುಂದೆ ಬ್ರೇಕ್ ಐತಿ ఆయన ಪೂರ ಹಾಕದ್ ನಡೆಯುವಂತ ಅನುಭವ కొని ಬದಲಾವಣೆ ಮತ್ತೆ ನಮ್ಮ ಬೇರೆ ಹಾಗೆ ಪೂರ ಯುವಕರ ಉದ್ಯೋಗ ಕೊಟ್ಟು ನಿರುದ್ಯೋಗ ಸಮಸ್ಯೆ ಬ್ಯಾಲೆನ್ಸ್ ಮಾಡ್ಕೊಡು ಆ ಕೆಲವೊಬ್ರು ಬೆಂದು ಬಾಚಿದ್ನಿ ರೆಸ್ಟ್ ಮಾಡ್ಕೊಡು ಆಯ್ತಾ ಕೋಳಿ ಚಾಡ ಅಲ್ಲಿ ಡೆಲ್ಲಿ ಮಾಡ್ಬೇ ಬೊಕ್ಕ ಹಾ ಡೆಲ್ಲಿ ಮಾಡ್ಬೇಕು ಓ ನಮಸ್ಕಾರ ಇವಾಗ ಮಾಡ್ರೆ ಅನ್ನಂದು ಯೋಜನೆ ಮಾಡೋದಿಲ್ಲ ಈ ಗಾಂಧಿ ಒಂದು ಟೈಮ್ ಇಲ್ಲಿಗೆ 4 ಗಂಟೆ 5 ನಿಮಿಷ 5 ಗಂಟೆ 4 ನಿಮಿಷ 2 ಸೆಕೆಂಡ್ ಹೋಗಿ ಕನ್ನಡ ಅಡಿಗೆ ಅವು ನಮ್ಮ ದೇಶ ರಾಮಣ್ಣನ ರಾಜ್ಯ ಮಾಡ್ಕೊಡುತ್ತಿಲ್ಲ ಮಾಯ ಅವು ಅತ್ತಿ ರಾಮ ರಾಜ್ಯ ಮಾಡ್ಕೊಡು ಅಂಚ ಆ ರಾಜ್ಯ ಮಲ್ಪೇನಿ ಸರ್ ಮಾತೆಲ್ಲ ಓಡು ಸುಂದರಣ್ಣ ಹೆಚ್ಚಿನ ಮಕ್ಕಳೇ ಹುಟ್ಲಿ ಇತ್ತೆ ದೇವಮನೆಯಲ್ಲಿ ಸೈಕಲ್ ಹೋಗ್ಬೇಕು ಬೀದಿಸಿದಲ್ಲಿ ಬೈಕ್ ಕೊರ್ಲಿ ಒಬ್ಬರಿಗೆ ಬೀದಿದಲ್ಲಿ ಯಾರು ಕಾರ್ ಕೊರ್ಲಿ ತಿಳ್ಕೊಂಡದೆ ಕಾಲೇಜ್ ಒಂದು ಚಟ್ಟ ನಸಲು ಇಪ್ಪಡಿ ಆಂಜೆ ಒಬ್ಬರು ಗೊತ್ತಿಲ್ಲ ಕೊನಪ್ಪೆ ಪಾಪ ಅಂದ ಓಟು ಕೊರ್ಲೆ ಗ್ಯಾರಂಟಿ ನಿಕ್ಕೆ ಕಣ್ಣು ಪೂರಾ ಮಲ್ಪೆ ನಿಕ್ಕೆ ಪೋಸ್ಟ್ ಆಫೀಸ್ ಇದೆ ಸರ್ ನಾನು ಕಡೆಯಲ್ಲಿ ಅಂತ್ಯ ತಮಾಷೆ ಮಾಡ್ತಾರೆ ಶಿವ ಶಿವ ಸೋಮುಂಡ ಯಾರು ಅಣ್ಣಗೆ ಬರೋಚಿ ಪ್ರಚಾರಕ್ಕೆ ನಾಲ್ಕು ಸಾಲ ಮಾನ್ಯ ಮತದಾರ ಬಾಂಧವರೇ, ಈ ಸರ್ತಿನ ನಿಮ್ಮ ಪೂರ ಜನಕ್ಕೆ ಅಮೂಲ್ಯమైన ಓಟು ಕೊಡ್ದೆ ನಮಗೆ ಇನ್ನು ಮಕ್ಕಳೇ ಬುಕ್ಕ ಈ ರಾಜ್ಯದ ರಾಮರಾಜ್ಯ ಮಲ್ಪುಜನೆ ಎಂದು ತೂಲೆ ಅನ್ನೆರೆ ಲಕ್ಕಿಲ್ಲ. ಅಲ್ಲೇ ತಯಾರು ಆಗ್ತಿದೆ. ನೆಕ್ಸ್ಟ್ ಇಲ್ಲರೆ ಕಾಲ್ ಉಂಡೆ ಬಸ್ ಮಸ್ತ್ ಕೊಡ್ತಾನೆ. ನೆಕ್ಸ್ಟ್ ನನ್ನಲ್ಲ ಗಡಿ ಉಂಟು ಮಕ್ಕಳು ಏತ್ ದುಡ್ಡು ಕೊಡ್ತಾನೆ ಪಯ್ಯನಕ ಕೆಲವು ಖರ್ಚಾಗ್ತದೆ. ಐದು ರಿಪೋರ್ಟ್ ಉಂಟಾ ನಮಗೆ ಹೋಗ್ಬೇಕು ಬರೋಣ. ಬಂದಾರೆ ನಾ ಗೆದ್ದಾರೆ, ಗೆದ್ದಾರೆ. ಅಷ್ಟೇ ವೆಂಕಪ್ಪ, ಕೆಲವು ಗಂಧದ ಒಂದು ದುಡ್ಡು ಕೊಟ್ಟು ಓಟ್ ಮಾಡಿ ಅವ್ನು ಓಟ್ ಒಂದು ದೇಶದ ಸಮರ್ಥ ಅಭ್ಯರ್ಥಿಗೆ ಹೆಚ್ಚು ಅಭ್ಯರ್ಥಿನ ಆರಿಸೋ ಕೆಲವು ವಿಷಯ ನಿಮಗೆ ಬೇಜಾರ. ನಮ್ಮ ಸಮಾಜದಲ್ಲಿ ನಾನಾ ಘಟನೆ ಯಾವುದಿಲ್ಲ. ಕುಂತ ಕುಂತಲ ಕೊಲೆ, ದರೋಡೆ, ಹಿಂಸೆ, ಅತ್ಯಾಚಾರ, ಭ್ರಷ್ಟಾಚಾರ ಉಂಟು. ನಮ್ಮ ಮಾತ ತಿಂಗಳು ಉಂಟವು. ನಮ್ಮ ಒಂದು ಅತ್ತೇನೆ ಜೋಕ್ಲೆಗ ತೋಡು ತೆಲಿಗೆ ನಲಿಗೆ ಕೊಡು ಮಾತಿರಲಿಲ್ಲ. ಅದರಲ್ಲಿ ನಿನ್ನ ಸೊನ್ನೆ.